ಧರ್ಮಸ್ಥಳದ ಮಂಜುನಾಥ ದೇವರನ ಪಾದಕಮಲಗ ಅಡ್ಡಬೂರೊಂದು, ಕಟೀಲ್ದಪ್ಪೆ ದುರ್ಗಾ ಪರಮೇಶ್ವರಿ ದೇವರನ ಆಶೀರ್ವಾದ ನಟ್ಟೊಂದು, ತುಳುವಪ್ಪೆನ ಆಶೀರ್ವಾದನ ನಟ್ಟೊಂದು, ವೇದಿಕೆ ಚಿನ್ನ ನಳಿನನ್ನ, ಶೋಭಕ್ಕ, ವೇದಿಕೆ ಚಿನ್ನ ಮಾತ ರಡ್ಡು ಜಿಲ್ಲೆದ ಭಾರತೀಯ ಜನತಾ ಪಾರ್ಟಿದ ಅಭ್ಯರ್ಥಿಲೆ, ಸೇರಿದ ಚಿನ್ನ ಮಾತ ಸಜ್ಜನ ಬಂಧುಲೆ, ಕರಿನ 5 ವರ್ಷದ ಪಿರವುಡು ಬೆಳ್ತಂಗಡಿ ವಿಧಾನಸಭಾ ಕ್ಷೇತ್ರಗೆ ಒಂಜಿ ಜವನೆಗೆ ಸ್ಪರ್ಧೆ ಮಲ್ಪೆರೆ ಅವಕಾಶ ಮಲ್ತನು ಕೊರ್ದು, ಮಾತ ಕಾರ್ಯಕರ್ತರು, ಮತದಾರರು ವಿಶ್ವಾಸದ ಇದೆ ಏನನ್ನ ಭಾರತೀಯ ಜನತಾ ಪಾರ್ಟಿದ ಅಭ್ಯರ್ಥಿನೇ ಬೆಳ್ತಂಗಡಿ ವಿಧಾನಸಭಾ ಕ್ಷೇತ್ರದ ಶಾಸಕ ಮಲ್ಪನಚಿನ ಕೆಲಸನೇ ಬೆಳ್ತಂಗಡಿ ವಿಧಾನಸಭಾ ಕ್ಷೇತ್ರದ ಜನ ಮಲ್ತೇರಿ. ಪ್ರಾಯಶಃ ಆನಿ ದೀನಂಚಿತನ ವಿಶ್ವಾಸನೆ 5 ವರ್ಷದ ಕಾಲ ಒರಿತೊಂದು ಬೆಳ್ತಂಗಡಿಯಿಂದ ಪನ್ಪುನವು ಈ ರಾಜ್ಯಡ್ ಗುರುತಿಸವನಂಚಿನ ರೀತಿಯ ಅಭಿವೃದ್ಧಿದ ಕೆಲಸನ ಮಲ್ಪುನಂಚಿನ ಕೆಲಸನ ಮಲ್ತದನೆ. ಪ್ರಾಯಶಃ ಏನು ಈ ಸಂದರ್ಭಡು ನಿಕಲ ವಿನಂತಿನ ಮಲ್ಪೆ, ನನದ 5 ವರ್ಷದ ಕಾಲ ಎಂಚ 5 ವರ್ಷ ಬೆಳ್ತಂಗಡಿ ವಿಧಾನಸಭಾ ಕ್ಷೇತ್ರನ ರಾಜ್ಯ ಗುರುತಿಸವನಂಚಿನ ರೀತಿಯ ಅಭಿವೃದ್ಧಿಯನ್ನು ಮಲ್ತದೇನ, ನನ್ನ ದುಂಬುದ 5 ವರ್ಷದ ಕಾಲ ದೇಶ ಗುರುತಿಸವನಂಚಿನ ರೀತಿಯಲ್ಲಿ ಬೆಳ್ತಂಗಡಿ ವಿಧಾನಸಭಾ ಕ್ಷೇತ್ರದ ಅಭಿವೃದ್ಧಿದ ಕೆಲಸನ ಮಲ್ತೊಂದು, ಕಾಂಗ್ರೆಸ್ದ ಷಡ್ಯಂತ್ರದ ಹಿಂದೂ ವಿರೋಧಿ ನೀತಿದ ವಿರುದ್ಧ ಇಡೀ ಜಿಲ್ಲೆಗೆ, ಇಡೀ ತಾಲೂಕು, ಇಡೀ ರಾಜ್ಯಕ್ಕೆ ಮಾತ ಜಿಲ್ಲೆದ ಅಭ್ಯರ್ಥಿ ನಕಲೆ ಹಿಂದೂ ಸಮಾಜದ ರಕ್ಷಕರಾದ ಬಜರಂಗಿಲಾದ ದುಂಬುದ ದಿನಟ್ಟು ಕಾಂಗ್ರೆಸ್ ಮುಕ್ತವಾಯಿನ ಕರ್ನಾಟಕನ ಕಟ್ಟಿರೆ ಇಡೀ ಜಿಲ್ಲೆದ ಜನ ಆಶೀರ್ವಾದ ಮಲ್ಪಲೆ, ಆಶೀರ್ವಾದ ಮಲ್ಪಲೆ, ಆಶೀರ್ವಾದ ಮಲ್ಪಲೆ. ಭಾರತ್ ಮಾತಾ ಕೀ! बोलो भारत.